ಹಾಯ್ ವೆಲ್ಕಮ್ ಟು ಬಿ ವರ್ಲ್ಡ್ ಚಾನಲ್. ಇನಿ ನಮ್ಮೊಂಜಿ ಹೊಸ ರೆಸಿಪಿ ಮಲ್ತಂದಲ್ಲ ಕ್ಯಾರೆಟ್ ಹಲ್ವ ಪಣ್ಣದು ಎಂಚಾಪುಣ ತೂಕ ಸೂಪರ್ ಆದಿಪ್ಪುನ ಟೇಸ್ಟ್ಲ ತೂಕ ಬಲೆ ತೊಯ್. ಫಸ್ಟಿಗೆ 4 ಕ್ಯಾರೆಟ್ ಇದ್ದಿತ್ತು ನೋಡು. ಕ್ಯಾರೆಟ್ನ ಎಲ್ಲಿ ಅದು ಸ್ಲೈಸ್ ಮಲ್ಪಡೋದು ಎಂಚ ಬೆರಡ್ದು ಎಲ್ಲಿ ಆಂಡ ಎಡ್ಡೆ ಬೊಕ್ಕ ಪೇರ್ನ ಬೆಚ್ಚ ಮಲ್ತೊಂದುಲ್ಲೆ ಅವು ಪೇರು ಲಾಸ್ಟ್ಗೆ ಪಾಡ್ರೆ ಓಡು ಫಸ್ಟಿಗೆ ಬೆಚ್ಚ ಮಲ್ದೀಕ ಇತ್ತೊಂಜಿ ಪಾತ್ರನ ಬೆಚ್ಚವರದೀಕ ಎಲ್ಲಿಯ ಪಾತ್ರೆ ಇತ್ತಂತೆ ಐಕಿತ್ತು ಬೆಚ್ಚಾನಾಗ ನಾನು ತುಪ್ಪ ಪಡ್ಕ ತುಪ್ಪ ಪಾಡ್ಯೆ ತುಪ್ಪ ಪಾಡ್ನಾಗ ಚೂರು ಜಾಸ್ತಿ ಪಾಂಡೆಡ್ಡೆ ಬೂರೊಂದಿಚ್ಚಿ ಮಾರೆ ಛೇ ಗಟ್ಟಿ ಅದನ್ನು ಪಾಡ್ಯೆ ನಾನು ಚೂರು ಕ್ಯಾಶ್ಯೂ ಪಾಡ್ಯೆ ಪಾಡ್ದು ನಾನು ಚೂರು ಐನ ಅಡಿಗೆ ಫ್ರೈ ಡೀಪ್ ಹೊಡ್ಸಿ ಚೂರು ಅದು ಅಡೆ ಫ್ರೈ ಆನಾಗ ನಾನು ಅದೆಲ್ಲ ಪಾಡ್ಕ ಒಣ ದ್ರಾಕ್ಷಿ ಪಾಡ್ಯೆ ಒಣ ದ್ರಾಕ್ಷಿ ಇತ್ತು ಚೂರು ಆಗ್ಲಿತ್ತು ದಪ್ಪ ಪೇರು ನೆಯ್ಯಿ ಪೂರ ತುಪ್ಪ ಪರ್ದು ದಪ್ಪ ಆಗಿರೋದುಲೆ ತುಲೆ ದಪ್ಪ ಒಂದು ಗೊತ್ತೇರು ನಾನು ಯಾವ ನಾನು ಅವೇ ಪಾತ್ರಾಗ ಚೂರು ನೆಯ್ಯಿ ಚೂರು ಪಾಡ್ದು ನಾನು ಐಕ್ ಕ್ಯಾರೆಟ್ ಪಾಡ್ದು ಚೂರು ಮಿಕ್ಸ್ ಮಾಡ್ಬಿಟ್ಟು ಅಡಿಗೆ ಚೂರು ಬಾಡ್ನೇಟ ತುಲೆ ಒಂಜಿ ಸೂಪರ್ ಆಯ್ನ ಅಂಜಿನಿ ಕ್ಯಾರೆಟ್ ಹಲ್ವ ರೆಡಿ ಆಪುಂಡು ಎಂಚ ಆಪುಂಡು ತುಲೆ. ನಾನು ಐಕೆ ಚೂರು ಎಕಡೆ ಬೆಚ್ಚ ಮಲ್ದನ ಪೇರು ಉಂಡತ ನಾನು ಒಂಜಿ ಪೇರು ಒಂಜಿ ಕಪ್ಪು ತಾತು ಪಾಡ್ನ ಚೂರು ಜಾಸ್ತಿ ಪಾಂಡ್ಲ ತೊಂದರೆ ಅಜ್ಜಿ ಅವು ಒಯ್ಪುಂಡು ನಾನು ಒಂಜಿ 10-15 ನಿಮಿಷ ಆಡಿಗೆ ಮುಚ್ಚಿದಿತ್ತು ಬೈಪಾಗ ತುಲೆ ಕೊದ್ದಿಯೊಂದುಂಡು ಆಡಿಗೆ ಅವು ಡ್ರೈ ಒಂದು ಬರ್ಪು ನಾನು ಕ್ಲೀನ್ ಮಗ ಒಂದು ಪಾಡು ತುಲೆ ಡ್ರೈ ಉಂಡು ಚೂರು ಬೆಚ್ಚ ಒಂದು ಬತ್ತುಂಡು ತುಲೆ ನಾನು ಐಕ್ ಸಕ್ಕರೆ ಚೂರು ಎಂಚು ಚೂರು ಚೀಪಿ ಜಾಸ್ತಿ ಅಂಚೆ ಚೂರು ನಾನು ಚೂರು ಪಾಡಿಯೆ ಸೂಪರ್ ಆಗುಂಡುದುಲೆ ಒಂಜಿ ಭಯಂಕರ ಈಸಿ ಆಯ್ತು ಮಲ್ಪೊಲಿ ಏರೆಗ್ಲ ಮಲ್ಪೊಲಿ 4 ಬಗೆ ಪುನಃ ಕ್ಯಾರೆಟ್ ಹಲ್ವಾ ನಾನು ಐಕ್ ದೆನ್ನು ಎಂಚಿನ ಏಲಕ್ಕಿನ ದೆನ್ನು ಪಾಡಿಯೆ ಚೂರು ಉದ್ದುದು ಪೊಡಿ ಅಂತ ಪಾಂಡಲ ಸೂಪರ್ ಪರಿಮಳ ಬರ್ಪುಂಡು ತುಲೆ ಏಲಕ್ಕಿ ಪಾಡ್ದನಾಗ ಸ್ಮೆಲ್ ಬರೋಂದುಂಡು ನಾನು ಎಕಡ್ತ ಗೋಡಂಬಿಲ್ಲ ದ್ರಾಕ್ಷಿ ಎಲ್ಲ ಉಂಡದ ಫ್ರೈ ಮಲ್ತರ ಐಲ್ನ ಪಾಡಿಯೆ ನಾನಿತ್ತ ಚೂರು ಆವರಾಂಡು ನನ್ನ ದಾಲಜ್ಜಿ ಮಗತ್ತೊಂದು ಡೀಪ್ ಫ್ರೈ ಒಂದು ಬತ್ತುಂಡು ನಾನು ಚೂರು ಲಾಸ್ಟ್ಗೆ ಒಂದು ಚೂರು ತುಪ್ಪ ಬಂಟ ಬುಕ್ಕಲ್ಲ ಸೋಕಾಪುಂಡು ತಿನ್ಯಾರ ತಿಕ್ಕೊಂಡು ತುಲೆ ತುಪ್ಪಲ್ಲ ಪಾಡಿಯೆ ನಾನೈತೆ ಬೆಚ್ಚ ಒಂದು ಬತ್ತುಂಡು ನಿಗ್ಲೆಗೆಲ್ಲ ಮಲ್ಪೊಲಿ ಈ ಬಿ ವರ್ಲ್ಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ಲ ಮಲ್ಪಲೆ ನಿಗ್ಲೆ ಬೇತೆ ವೀಡಿಯೋ ಎಲ್ಲ ತಗೊಳ್ಳಿ ಸುಮಾರು ಉಂಡು ಇಂಚಿನ ತುಲೆ ಅಪ್ಪಗಂಟ ಟೇಸ್ಟಿ ಆಯ್ನ ಕ್ಯಾರೆಟ್ ಹಲ್ವ ರೆಡಿ ಆಂಡ್ ಯಾನು ತಿನ್ಯರ ಶುರು ಮಲ್ಪೆ.